ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ 10 ಮನಸ್ಸುಲೆನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬೊಲ್ಪು. ಬೊಲ್ಪು ಒರ್ಂಬ ಕತೆ ಮುಡಿತಿನಾರು ರಶ್ಮಿ ಸನಿಲ್. ಸ್ವರ ಸಿಂಗಾರ ವಿನೋದ್ ಕಡಂಬಾರ್. ಸಂಕಲನ ಅಶ್ವಥ್ ಪೂಜಾರಿ. ಪೋಸ್ಟರ್ ಡಿಸೈನ್ ಹರೀಶ್ ಎಸ್ ಉಪ್ಪಿನಂಗಡಿ. ಪ್ರೇರಣಾ ಅಲೆನ ಕಂಡನಿಲ್ಲಡು ಸಮಾಧಾನುಡು ಉಪ್ಪುಲೆಕ್ಕ ದಿನಕರಿಯೊಂದಿತ್ತಂಡಲ ಅಲೆಗಾಯಿನ ಅನ್ಯಾಯ ಉಡಲಿಡು ಕೊದ್ಯೊಂದೇ ಇತ್ತಂಡು. ಪಿದಾಯಿ ಏರೆಡಲ ಪನ್ಯರೆ ಆವಂದಿನ ಬೇನೆ ಏಪ ಸತ್ಯ ಗೊತ್ತಾಪುಂಡ ಪರಿಣಾಮ ದಾದಾಪುಂಡ ಪಂದು ಪೋಡಿಯೊಂದೇ ಕಾಲ ಕಳೆಪ್ಪಿ ಬದುಕು ಇತ್ತೆ ಅಲೆನವು. ಒರೊರ ಮಾತ ಮರತದು ಹೊಸ ಬದುಕು ಕಟ್ಟುನ ಬಗೆಟ್ಲ ಯೋಚನೆ ಮಲ್ತೊಂದಿತ್ತಲು. ಗಳಿಗೆ ಗೊರ ಬದಲಾಪಿನ ಮನಸ್ಸದ ಯೋಚನೆಲೆಗ್ ಸರಿಯಾಯಿನ ನಿರ್ಧಾರದ ತುನ್ಯರೆ ಆವಂದೆ ಪೋಂಡು. ಅಪಗನೆ ಅಲೆಗೆ ನಯನ ತೀರ್ದು ಪೋಯಿನ ಸುದ್ದಿ ತೆರಿನಿ. ಒಂದೆಟ್ಲ ರಾಕೇಶಣ್ಣನೇ ಕೈವಾಡ ಉಪ್ಪುವ ಪಂಪಿನ ಸಂಶಯ ಬತ್ತಂಡ ಅಲೆಗ್. ಒಂದೇನು ತೆರಿಯುಣ್ಣೆ ಎಂಚ ಅಪಗನೆ ನೆನೆಪಾಯಿನಿ ರಾಮಣ್ಣನ. ಅರೆಡ ಎನ್ನ ಮೋನೆ ತೂರ್ಚಿ ಪಂದಿತ್ತಂಡಲ ಇತ್ತೆ ದಾಯಿಗೋ ಆರೇ ಎಂಕ್ ದಾದಾಂಡಲ ಮಾಹಿತಿ ಕೊರ್ವೆರ ದಾನ್ನ ಪಂಪಿನ ಆಸೆ ತೆಗುಲಂಡು ಅಲೆಗ್. ರಾಮಣ್ಣಗೆ ಕುಡ ತಿಕ್ಕದು ಪಾತೆರಡೊಂದು ಎನ್ನಿಯಲ್ ಪ್ರೇರಣ. ಕಮಲಕ್ಕೆ ಊರಿಡಿ ಬ್ರೆಂಚಿಗು ಬೀಡಿ ಕನಪಿನ ಜಲಜಕ್ಕನ ಮಗಲು ನಯನ ತೋಜೊಂದಿತ್ತು ಜಲ್. ನಾಡೊಂದು ಪೋನಗ ಅಲ್ನ ಚೂಡಿದಾರದ ಸಾಲು ಆಯರೆದ ಗುಡ್ಡೆದ ಮಲ್ಲ ತೋಡುದ ಬರಿಟ್ಟು ಬಲ್ಲೆಡುತಿ ಕಲ್ದಿತ್ತಂಡಿಗೆ. ಆಲು ತೋಡುಗುಲಾಗಿನೇನು ಗುಡ್ಡೆಗೆ ತಪ್ಪುಗು ಪೋಯಿನ ದಾಮು ತೂತೆಗೆ. ಕಡೆಕ್ಲ ಅಲೆನ ಪುಣತಿಕ್ಕದಂಡು ಏರ್ನೊಟ್ಟಗೋ ಊರಿಡಿಕ್ಕ ತಿರ್ಗೊಂದಿತ್ತಲು. ಈ ವಿಷಯ ಇಲ್ಲದಕ್ಲೆಗೆ ಗೊತ್ತಾಂಡ ದಾನ್ನ ಅಂಚೆ ಜುವದೆ ತೊಂಡಲು ಪಂಪಿನ ಸುದ್ದಿನ ಅರೆಗು ಬೋಡಾಯಿ ಲೆಕ್ಕ ತಿರ್ಗಾದು ಪನೊಂದು ಬರೊಂದುಲ್ಲೇರು. ಒಂದೆಟ್ಟು ಅರೆಗ್ ವಾ ಸಮಾಧಾನನ ದಾನ. ಚಂದ್ರಿಕಾಗ ಮುಲ್ಪ ವಿಡಿಯೋ ಡಿಲೀಟ್ ಮಲ್ತಿನಿ ಏರು ಪಲಿ ರಾಧಿಕಾನ ಪಂಪಿನ ಅನುಮಾನ ನನಲ ಬುರ್ದು ಪೋತುಜಿ. ಪಲಿನ ಮಿತ್ತು ಸಂಶಯ ಗಟ್ಟಿಯಾದಿತ್ತಂಡಲ ಕೋಡೆ ಇಡೀ ದಿನ ಎನ್ನ ಮೊಬೈಲ್ ಸಂಪತ್ತಿನ ಕೈಟಿತ್ತಂಡು ಪಂಪಿನೆನ್ನು ಕುಡ ನೆಂಪು ಮಲ್ತೊಂಡಲು. ಅಂಚಂಡ ಏರು ದಾದನ ಏರೆನು ನಂಬುಡು ಏರೆನು ಬುಡುಡು ಪಂಪಿನವು ತೆರಿಯಂದೆ ದಾಲ ಮಲ್ಪೆರ ಒಂದಿನ ಪರಿಸ್ಥಿತಿ ಚಂದ್ರಿಕನ. ಆ ಯೋಚನೆಡು ಉಪ್ಪುನ ಗನಿ ಅಲೆಗ್ ಎಲ್ಲ ತಿಕ್ಕುವೆ ಪಂದು ಸಂಪತ್ತನ ಮೆಸೇಜ್ ಬತ್ತೀನಿ. ಕುಡ ಅಲು ಚಿಂತೆಗೆ ಬೋರಿಯಲು ಆರೇನ ನಂಬುಲಿಯಾ ಅತ್ತಂಡ ಆರೇ ತೊಂದರೆ ಮಲ್ಪೆರ. ಅತ್ತಂದೆ ಎಲ್ಲೆರ್ದು ಬೊಕ್ಕ ಕಾಲೇಜಿಗೆ ಪೋರ್ಚಿ ಪಂದು ಅಮ್ಮ ಪಂತೇರು. ಕುಡ ಆರೆಗೆ ಯಾನು ತಿಕ್ಕುನಂಡಲ ಎಂಚ ಇಂಚಿನ ಮಾತ ಯೋಚನೆದ ನಡುಟುಲ ಸಂಪತ್ತು ಮೋಸ ಮಲ್ಪಯರು. ಅರೆನ ಮೋನೆಡು ಅಂಚಿನ ಭಾವನೆ ಇಜ್ಜಂಡು ಪನ್ಪಿನಡೆಗ್ ಕುಡ ಅಲೆಗ್ ಸಂಪತ್ತಿನ ಮಿತ್ತು ನಂಬಿಕೆ ಗಟ್ಟಿಯೇ ಆಂಡ್ ಆಂಡಲ ತಾನು ಜಾಗ್ರತೆಡೆ ಉಪ್ಪೊಡು. ರಾಕೇಶಗ್ ಎಂಚಂಡಲ ಶಿಕ್ಷೆ ಆಪಿಲೆಕ ಮಲ್ಪೊಡು ಪನ್ಪಿನವೇ ಅಲೆನ ಬಾಯಿಡ್ ಮಂತ್ರ ಆಂಡ್. ಅಪಗನೆ ಅಲೆನೇ ತೂವೊಂದಿತ್ತಿನ ರಾಧಿಕಾ ಅಲೆಗ್ ತೋಜಿನಿ. ಚಂದ್ರಿಕಾ ಅಲೆನಡೆಗೆ ತಿರ್ಗಿನಗ ರಾಧಿಕಾ ತರೆಕಂತ ಪಾಡ್ದು ತನ್ನ ಬೇಲೆಡು ಮುರ್ಕಿಯಲು. ಅಡೆಗೆ ಚಂದ್ರಿಕನ ಮನಸ್ಸು ಕುಡ ಪಲಿನಡೆಗೆ ಪೋಂಡು. ಮೋಲಿಯನ್ನ ಮೊಬೈಲ್ ತೂದುಪ್ಪಲ ಎಕಡು ಆಲು ತೂಯಿನ ಆ ನೋಟುಡು ದದನ ಉಂಡು ಪನ್ಪಿಲೆಕ ಇತ್ತಂಡು. ಆಲುವಲ್ಲ ಡಿಲೀಟ್ ಅಂಡ ದಾಯಿ ಅಲೆಗ್ ಅವಿಟ್ಟು ವಿಡಿಯೋ ಉಪ್ಪುನ ವಿಷಯ ಎಂಚ ಗೊತ್ತು. ಓ ಪ್ರಶ್ನೆಗ್ಲ ಉತ್ತರ ಇಚ್ಚಿ ಅವೇ ಪೊರ್ತುಡು ರಾಧಿಕನ ಮನಸ್ಸುಡು ಬೇತೆನೇ ವಿಚಾರ ತಿರ್ಗೊಂದಿತ್ತಂಡು. ಏತು ಸಮಾಧಾನ ಮಲ್ತೊಂಡಲ ಚಂದ್ರಿಕನ ರೂಪ ಅಲೆಗ್ ತಿಕ್ಕಿನ ವಿದ್ಯೆ ಅಲೆನು ಮಾತಿರ್ಲ ಮೋಕೆ ಮಲ್ತು ಆಧರಿಸವನ ರೀತಿ ಇಂದು ಮಾತ ಎಂಕಿಜ್ಜತ ಪನ್ಪಿನ ಗರ್ವ ಏರೊಂದೇ ಇತ್ತಂಡು. ತಂಗಡಿ ಪನ್ಪಿನ ಮೋಕೆ ಒಂಜಿ ಕಡೆಟಿತ್ತಂಡಲ ಅಮ್ಮ ಅಲೆನಿಗೆನ್ ಪಂದೆ ಚಂದ್ರಿಕಗೆ ಮಾತ ಸವಲತ್ತನ್ಲ ಕೊರೊಂದಿತ್ತಿನ ಅಮ್ಮನ ಮಿತ್ತುಲ ಒಂಜಿ ಪಾಲು ಕೋಪ ಏಪ್ಪಲ ಒರಿಯುಲೆಕ್ಕಾದಿತ್ತಂಡು. ಒಂದಿನ ಮಾತ ದಿನೋಲ ತೂವೊಂದಿತ್ತಿನ ರಾಧಿಕಾಗ್ ಅಪ್ಪೆ ತಂಗಡಿರ್ದುಲ ದಿನೋಲ ಬೇಲೆಡು ಒಂಜತ್ತಲ ಒಂಜಿ ಕೊಂಕುನಾಡುನ ಅಜ್ಜಿರ್ದು ಮನಿಪ್ಪಂದೆ ಆರ್ನಾತಿಗೆ ಉಪ್ಪುನ ಅಮ್ಮೆರು ಕೈತಲಾದಿತ್ತೇರು. ಮೋಕೆಡು ಪಂದ ಅತ್ತಂಡಲ ಆಲೇ ಎತೋ ಸರ್ತಿ ಅಮ್ಮೆರೆಗ್ ಪರಿಯರೆ ಏರೆಗ್ಲ ಗೊತ್ತಾವಂದಿ ಲೆಕ್ಕ ಕಾಸು ಕೊರೊಂದಿತ್ತಲು. ಇತ್ತೆ ತಂಗಡಿನ ವಿಷಯೊಡ್ಲ ಅಮ್ಮೆರೆನಿ ಎಡ್ಡೆ ಮಲ್ತೊಂದೆ ದಲ ಮಲ್ಪೊಡತ ಅಲೆರ್ದು ಎಂಕೆ ಈ ಇಲ್ಲಡು ಜಾಸ್ತಿ ಮರ್ಯಾದೆ ಕೊಡತ್ತ ಪನ್ಪಿನ ಆಲೋಚನೆ ಏಪ್ಪಲ ಅಲ್ನ ಮಂಡೆಡು ತಿರ್ಗೊಂದಿತ್ತಂಡು. ರಾಮಣ್ಣನ ಇಲ್ಲಡ್ದು ಗಾಡಿ ತಿರ್ಗಾದು ಪೋಯಿನ ಸಂಪತ್ತು ಕೂಲಿ ತುಚ್ಚೊಂದು ರಾಕೇಶನ ಪೊನ್ನ ಮರ್ಲನು ಮಾತ ಉಂತಾವಡು. ನಯನ ಬೊಕ್ಕ ಅಲೆನಂಚಿನ ಎತೋ ಪೊನ್ನುಲೆಗ್ ಆಯಿನ ಅನ್ಯಾಯಗೂ ನ್ಯಾಯ ತಿಕ್ಕೊಡು ಪನ್ಪಿ ಅಂಗಲಾಪುಡು ಇಲ್ಲದಂಚಿ ಪೋವೊಂದೊಲ್ಲೆ. ಆ ಹೆಸರು ಚಂದ್ರಿಕಾನು ಭೇಟಿಯಾಯಿನ ಜಾಗೆ ಎತ್ತೊಂದಿಲೆ ಕನೆ
ಕುಡ ಚಂದ್ರಿಕನಾಡಿ ఆయన ಮನಸ್ಸು ಬಲ್ತಂಡು. ಅಲ್ಲಿನ ಪೊರ್ಲ ಕಂಟದ ಮೋನೆ ಎದುರು ಬತ್ತಿ ಲೆಕ್ಕನೆ ಬಾಕಿ ಮಾತೆಲ್ಲ ಮದತಿನ ಅಯೇ ಎನ್ನಾಲೇನು ಈ ಮಾತ ಬಂಗೊಲೆಡ್ದು ಪಿದೈಕನವುಡು. ಅಲ್ಲಿನೊಟ್ಟಿಗೂ ಯಾನು ಸುಕೋಟು ಬದುಕೊಡು ಪನ್ಪಿನ ಕಲ್ಪನೆಡು ಮುರ್ಕಿಯೇ. ಈ ಎನ್ನಾಲು ಪನ್ಪಿನ ಭಾವ ಅವೆಂಚ ಆಯನ ಮನಸ್ಸಿಡು ಬತ್ತಂಡ ಗೊತ್ತಿಚ್ಚಿ ಅಂಡ ಅವು ಗಟ್ಟಿಯಾಯಿನಂತು ನಿಜ. ಇಂಚಿಡು ಗುಲಾಬಿಯಕ್ಕೆ ಇಲ್ಲದ ಅಟಿಲ್ದ ಕೊನೆಡು ಕುಲೊಂದುಲ್ಲೇರು. ದಿಕ್ಕೆಳ್ಡು ರಾತ್ರಿದ ಅಟಿಲಗದನೋ ಬೇಯೊಂದುಂಡು. ಅಂಡ ಗುಲಾಬಿಯಕ್ಕೆನ ಗಮನ ಅಂಚಿಗಿಜ್ಜಾಂಡು. ರಡ್ಡು ಮೂಜಿದಿನೊಟ್ಟು ದಾದಮಾತ ಆದುಪೋಂಡು. ಊರ್ದಕ್ಲೆನ ಅಂಚಗೆ ಇಂಚಗೆ ಪನ್ಪಿನ ಪಾತೆರೊಳೆನು ಸಹಿಸೊಂದು ಕಡಿಕ್ ಇಲ್ಲದಕ್ಲೆನ ವಿರೋಧೊನ್ಲ ಕಟ್ಟೊಂದು ಮಗಲೇನು ಕಾಲೇಜಿಗೆ ಕಡಪ್ರೊಂದಿತ್ತೇರು. ಆಲು ಕಲ್ತದ್ದು ಇಲ್ಲದ ದಿಸೆ ಬದಲಾವು ಪನ್ಪಿನ ಆಸೆ ಗುಲಾಬಿಯಕ್ಕೆನಾದಿತ್ತಂಡು. ಅಂಡ ಇತ್ತೆ ಅಲ್ಲಿಗೆ ಅರ್ಥ ಒಂದಿ ಲೆಕ್ಕ ದಾದನೋ ನಡ್ತೊಂದುಂಡು. ಮಗಲಿನ ಮಿತ್ತು ಒವೇ ಸಂಶಯ ಇತ್ತೆಲ ಅರೆಗಿಚ್ಚಿ ಅಲೆನ ಮಿತ್ತು ಅತೇ ನಂಬಿಕೆಲ ಉಂಡು. ಅಂಡ ದಾದನೋ ಮಗಲ ದೆಂಗ ಒಂದುಲ್ಲಲು ಪನ್ಪಿನ ಸಂಶಯ ಪುಟ್ಟೊಂದುಂಡು. ಮಗಲು ಒವ್ವ ಬಲೆಟು ತಿಕ್ಕೊಂದಲು ಪನ್ಪಿನವು ಬೊಕ್ಕಲ ಬೊಕ್ಕಲ ಅರೆಗು ಗಟ್ಟಿಯ ಒಂದು ಪೋಂಡು. ಅಪ್ಪೆಯಾದು ಯಾನು ಅವಿನ ತೆರಿಯನೊಡೆ ಪಂದು ನಿರ್ಧಾರ ಮಲ್ತೇರು. ನನ್ನ ಮಗಲ್ನ ಮಿತ್ತು ಅಲೆಗು ತೆರಿಯಂದಿ ಲೆಕ್ಕ ಒಂಜಿ ಕಣ್ಣು ದೀವುಡು ಪಂದು ತೀರ್ಮಾನ ಮಲ್ತೇರು. ಮನದನಿ ಏಪಲದೆಲಕನೆ ಚಂದ್ರಿಕಾ ಕಾಲೇಜಿಗೆ ಪಿದಡಿ ಲೆಕ್ಕ ಪಿದಾಡ್ದು ಉಂತುನಗ ಗುಲಾಬಿಯಕ್ಕೆನ ಪಿತ್ತ ನೆತ್ತಿಗೇರೆಂಡು. ಕೋಡೆ ಪೋವರ್ಚಿಂದು ಪಂತಿನ ತಪನ್ನಗ ಅಮ್ಮ ನಯನ ತೀರ್ನೆಡ್ದು ಮನಸ್ಸಿಗೆ ಮಸ್ತು ಬೇಜಾರಾತಂಡು. ಮನಸ್ಸುದ ಕಿರಿಕಿರಿ ಪೋಯರೆ ಬೊಡದು ಯಾನ ದೇವಸ್ಥಾನದಡೆ ಪೋದು ಬರ್ಪೆಮ್ಮ ಪಂದು ಅಮ್ಮನ ಉತ್ತರಗ್ಲ ಕಾಪಂದೆ ಚಪ್ಪಲು ಪಾಡೊಂದು ಪಿದಾಡ್ದು ಉಂತುನಗ ಅಲ್ಪ ಇತ್ತಿನ ಮೂಜಿ ಜನಕ್ಲ ಆಚಿರ ದುಂಬಗ ದಾದಾಂಡ ಪನ್ಪ ನನದ ಏಕೆಡು ಕಾತೊಂದು.